ಫಸ್ಟ್ ಲಾಗ್ ಬಿಡಿಯರ ತುಜಿ ಫುಲ್ ಬಿಸಿ ವರ್ಕ್ ಅಂಚೆಂಚಂದು ಹಾಯ್ ಬ್ರೋ ಬ್ರೋ ಹಾಯ್ ಎಂಜಿ ಬಂದ್ಬಿಡಿ ಇನಿ ನಮ್ಮ ಪುತ್ತೂರು ಸೀಮೆದ ಮಹಲಿಂಗೇಶ್ವರ ದೇವರನ ತಂಗಡಿ ಉಳ್ಳಲ್ ತೆಮ್ಮ ಇನಿ ಬರ್ಪುನ ಬಲ್ನಾಡಿರುದು ಹೊಸ ಸಪ್ಲೈಯರ್ ನಮಕ್ ಹೊಸ ಸಪ್ಲೈಯರ್ ಮೂಲಕ ಅಕ್ಕ ಎಂಚಾನ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನಿ ಜಾತ್ರೆದ ಮೂಜಿನ ಲಾಗ್ ಮಂತಂದಿಲ್ಲ ಫಸ್ಟ್ ಲಾಗ್ ಬಿಡಿಯರ ತುಜಿ ಫುಲ್ ಬಿಸಿ ವರ್ಕ್ ಅಂಚೆಂಚಂದು ಎಡಿಟ್ ಮಾಡ್ಕೊಡತ್ತೆ ಇನಿ ಎಲ್ಲ ಲಾಗ್ ಬಿಡೋದಿಲ್ಲ ಅಂಚಿತೆ ಎಂದು ಈ ಲಾಗ್ ಏಪ ವರ್ಕ್ ಗೊತ್ತಿಜಿ ಅಂಚ ಇನಿ ನಮ್ಮ ಪುತ್ತೂರು ಸೀಮೆದ ಮಹಲಿಂಗೇಶ್ವರ ದೇವರನ ತಂಗಡಿ ಉಳ್ಳಲ್ ತೆಮ್ಮ ಇನಿ ಬರ್ಪುನ ಬಲ್ನಾಡಿರುದು ಅಂಚ ಬಾರಿಂಜಿ ಗರ್ದದ ಒಂಜಿ ಎಂದುಂಡು ಅಂಚ ನಮ್ಮ ಒಂಜಿ ತೇನ್ ಪೋಂದಿಲ್ಲ ಫ್ರೆಂಡ್ಸ್ನಾಗ್ಲಿ ಪ್ರತಿಕ್ ಬೇರೆ ಅಂಚ ವೈಟ್ ಮಂತುಳ್ಳೆ ಫ್ರೆಂಡ್ಸ್ನಾಗ್ಲಿ ಅಂಚ ಡ್ಯೂಟಿ ಅದು ಬಿದ್ದಾಡ್ನಿತ್ತೆ ಅಂಚ ಇನಿ ಉಳ್ಳಲ್ ತೆಮ್ಮ ಬರ್ಪುನ ಬಲ್ನಾಡಿರುದು ಅಂಚ ಮಲ್ಲಿಗಿದ ಕಮ್ಮಿನ ಮಸ್ತ್ ಎಂದುಂಡು ಚಾನ್ ಪೋಂದಿಲ್ಲ ಬರೀ ಪುದರ್ಕ ಜಾತ್ರೆ ಎಂಜಾಯ್ ಮಾಡ್ಪ ಮಿನಿ ಲಾಗ್ ಹಾಯ್ ಬ್ರೋ ಬ್ರೋ ಹಾಯ್ ಎಂಜಿ ಬಂದ್ಬಿಡಿ ಅವೇ ಬಲಂಜಿ ಹೊಸ ಸಪ್ಲೈಯರ್ ನಮಕ್ ಹೊಸ ಸಪ್ಲೈಯರ್ ಮೂಲಕ ಅರ್ಶಿನಿ ಕೇಕೆ ಬಂದಿದ್ದು ಎಂಚ ಆರ್ನ ಗುರ್ತೊಂಡೆ ಸಪ್ಲೈಯರ್ನ ಕೊಲ್ಪದಾರೆ ಕಂಡಿಗ ಕಂಡಿಗ ಏತು ಕೊಡ್ಪೇರು ಸಂಬಳ ಏತು ಲಾಗರ್ನಾಗ್ಲಲ್ಲಿ ಎಂಕ್ ಬನ್ನಿ ಅಂದ ಓಲೇರಾರು ಗುರುಕ್ಕ ಎಂಚಾನ್ ಹರ್ಷಿನಿ ಜಾಯ್ ತವರ ಜಾಯ್ ಅಲ್ಲ ಕೊಲ್ಲಲಿ ಮಿತ್ತ ಅಲ್ಲ ಭಟ್ರದೆ ഞാനില്ല എന്താ ಶೀತಾಗೆ ಮಸ್ತ್ ಮಸ್ತ್ ಶೀತ ಮಸ್ತ್ ಮಸ್ತ್ ತುಂಬಲಿ ಬರ್ಲಿ ನೀರು ಬರ್ಲಿ ಆಯ್ಕೆ ನೀರು ಕೋಲ್ಡ್ ನೀರು ಬರೋದಿಲ್ಲೇರಿ ಕಮ್ಮಿ ಕೋಲ್ಡ್ ನೀರು ಐಸ್ ಕ್ರೀಮ್ ತಿನ್ನೋದಿಲ್ಲೇರಿ ಕಮ್ಮಿ ಅಪ್ಪನಿಗೆ ದಿವ್ಯ ಬ್ರೋ ಒಂದು ದಿವಾಕರ್ ഇരുപത് ಐಸ್ ಕ್ರೀಮ್ ಒಂಜಿ ಏರ್ನಲ್ಲಿ ಇಜ್ಜತೆ ಇರ್ನುಂಡ ಫುಲ್ ಜಾಲಿ ಐತಿ ನಮ್ಮ ಸಾಫ್ಟಿ ಜಾಲಿ ಜಾಲಿ ಕಿಸೆ ಖಾಲಿ ಚಾರ್ಜ್ ಪದ್ದು ಪದ್ದು ಬೇಕ ಮದ್ದು ಮಜಾಕ್ ಮನ್ಪೇರ್ ಬರೋದಿಲ್ಲ ತದಿ ನಾಚಿಕೆ ಪುಂಡ ನಾಚಿಕೆ ಪಡಬೇಡ ಮನದೊಲು ಯೋಚಿಸಕಿಡಬೇಡ ಬೇಗ
ಗೈಸ್ ಎಲ್ಲಿ ರಥೋತ್ಸವ ಮುಗಿಂಡು ನಾನು ಐತೆ ಕೆರೆಯಾನೆ ನಾನು ಫಸ್ಟ್ ಟೈಮ್ ತೂಂದಿಲ್ಲ ಕೆರೆಯಾನ ಈ ಕೆರೆ ತಡೆ ರೀಚ್ ಆಯ ಕೆರೆ ತಗೊಳ್ಳಿತ್ತೆ ದೇವ್ರ ಬಿತ್ತು ಬರಡೆ ಬುಕ್ போயிடும்